Guys ನಮಸ್ತೆ ಮಾತಾರಗ್ಲ. ಸೊ ಒಂಜಿ ಅಡ್ವೆಂಚರ್ ದೆಂಜಿ ಪತ್ತರೆ ಪೋಂದುಲ್ಲ. ಸೊ ಲೈಟ್ ಪೂರ ರೆಡಿ ಆತುಂಡು, ಕತ್ತಿ ಚೀರವು ಪೂರ ರೆಡಿ ಉಂಡು. ಸೊ ಪಿಡಿ ಪಿಡಿ ಬರ್ಸಲ ಬೈದುಂಡು, ದೆಂಜಿ ತಿಕ್ಕೊಂಡು ಹೆಜ್ಜೆ ಗೊತ್ತುಜಿ. ಸೊ ನೀರು ಕರೆಕ್ಟ್ ಆತುಜಿಗೆ, ಕರೆಕ್ಟ್ ನೀರಾಂಡ ಕರೆಕ್ಟ್ ದೆಂಜಿ ಸಿಕ್ಕೊಂಡು ತೂಕ ಎತ್ತೆ ಪೋದು ಮೆಗ್ಗೇರಿ ಬರ್ಪೆ ಬಂಡಿ ತೂಕ ಪೋದು ದೆಂಜಿ ತಿಕ್ಕೊಂಡೇನ ತೂಕ. ಸೊ ದೆಂಜಿ ಪತ್ತೆರೆಗೆ ಎನ್ನ ಮಾಮನ ಮಗೆಲ ಬತ್ತಿತ್ತೆ ಅಶು. ಸೊ ಆಯಲ ಯಾನ್ಲ ಒಟ್ಟುಗು ದೆಂಜಿ ಪತ್ತೆರೆಗೆ ಬಂದು ಪಿದಾಡಿಯ. ಸೊ ಪೋಯ್ಲಕನೆ ನಮಕ್ ಒಂಜಿ ದೆಂಜಿ ತೂವರ ತಿಕ್ಕಂಡು. ಸೊ ದೆಂಜಿ ತೂದು ಬಾರಿ ಖುಷಿ ಆಂಡ್ ಗಾಯ್ಸ್. ಯಾನ್ ಆಕ್ಚುಲಿ ಬಾರಿ ಧೈರ್ಯ ಮಲ್ತ ದೆಂಜಿನ ಕೈಟ್ ಪತ್ತೆರೆಗೆ ಪೋಯ ಆಂಡ ಎನ್ನ ಬಿರಿಯಲ್ಗೆ ಅಗ್ಗಿಂಡು. ಅಬ್ಬಾ ಅಗ್ಗಿನಿ ಮಾರೆ, ಕೂಡ ಪೊಡೆ ಆಂಡ್ ದಾನಲ್ ಪ್ಲೇಕೆಜ್ಜಿ ಅಗ್ಗಿನಿ ಮಾರೆ ಇಲ್ಲ ಗಾಯ್ಸ್ ಕೊಂಬಕಾರ್. ಬರ್ಸ ಮಾತ್ರ ಲೈಟ್ ಬತ್ತಿನ ಆತೆ ಅಂಚಾದ ತೋಡು ಜಾಸ್ತಿ ನೀರ್ದಾಲ ಆದಿತ್ತಿಜಿ. ಆಂಡ ನಮ್ಮ ದೆಂಜಿ ನಾಡ್ರ ಶುರು ಮಲ್ತ ಪೋಯ್ಲಕ ನಮಕ್ ಕೆಲವು ದೆಂಜಿ ತಿಕ್ಕಂಡು. ಗಾಯ್ಸ್, ಒಂದಂತೆ ಮಲ್ಲ ಜಂಜಿ. ಎಸ್ ಗಾಯ್ಸ್, ತೋಲಿ ಮಲ್ಲ ಜಂಜಿ. ಕಲ್ಲದ ಇಡೇಕಡು ಅಲ್ಪ ಅಲ್ಪ ಕೆಲವು ದೆಂಜಿ ಪುರ ನಮಕ್ ತಿಕ್ಕಂಡು. ಎಸ್ ಗಾಯ್ಸ್, ಮೂಲಂಜಿ ಜಂಜಿ ಗಾಯ್ಸ್, ಏಡಿ ಬೇಟಿ ತೋಲಿ ಜಂಜಿ. ಎಂಚ ಬತ್ತಿನ ಕ್ಲಾಸ್ ಇಜ್ಜಿ ನಮಕ್. ಸುರುತ್ತ ಬೋಣಿ ರಡ್ಡು ಮೂಜಿ ಬೋಣಿ ಆಂಡ್ ದೆಂಜಿ. ಊರು ಬಾಯಿ ಮೀನಿ ಕೊರ್ನನೆಕ್ಕಿತ್ತೆ ಅಗ್ಗಿ ಕಟ್ ಮಲ್ತ ಪಾಂಡು ಅಂಚೆ ಉಂಡು. ಮಲ್ಲ ಕೊಂಬಕಾರ್ದ ಮಲ್ಲ ಜಿಂಜಿ ಉಂಡು ಗಾಯ್ಸ್. ಗಾಯ್ಸ್, ಮುರಂಟೆ ಮೀನ್ ತಿಕ್ಕನು ಕೂಡ ಅಂಜಿ ನೇನ್ಲ ಚೀರೋದಲ್ಲ ಪಾಡ್ಗ. ದೆಂಜಿ ನಾಡ್ರೆ ಪೋಯಿನ ಎಂಕ್ಲೆಗೆ ಕೆಲವು ಮುರಂಟೆ ಮೀನ್ಲ ತಿಕ್ಕಂಡು. ಸೊ ಯಾನ್ ಕೆಲವು ಮುರಂಟೆ ಮೀನ್ಲ ಗುದ್ಯ ನೆತ್ತ ಫ್ರೈ ಅಂತೂ ಬಾರಿ ಶೋಕ್ ಆಪುಂಡು ಗಾಯ್ಸ್. ಇತ್ತೆ ಪಿರ ಪೋಂದುಲ್ಲ ಪಂಡ ನೀರು ಇಜ್ಜಿ, ಬೊಕ್ಕ ಕಜಪ ಉಂಡು ಫುಲ್ಲು ಪೋರಗ್ಲ ಉಂಡು ಇಜ್ಜಿ. ಸೊ ಕೆಲವು ಮುರಂಟೆ ಬೊಕ್ಕ ಕೆಲವು ಜಂಜಿ ಸಿಕ್ಕಂಡು. ಸೊ ನಾನು ನೆಕ್ಸ್ಟ್ ಚೂರು ಮಿಕ್ಕ ಸೈಡ್ ಪೋತುದು ಸೋಲ್ತರ್ ಸೀದರಿಕ ನಿಲ್ಲ ಪೋಯ್. ಓ, ಒಂದು ಮಲ್ಲೆ ಗಾಯ್ಸ್, ಒಂತೆ ಮಲ್ಲ ಜಂಜಿ ಕಿನ್ನಿ ಉಂಡದು. ಕಾತಡಿಟ್ಟು ಮಸ್ತ್ ಜಾಗ್ರತೆ ಪೂಡ ಹಾಕೊಂಡು. ಒಳ್ಳೆ ಬೊಕ್ಕ ಕೆಲವು ಉಚ್ಚು ಕಿಚ್ಚು ಪೂರ ಇಪ್ಪುಂಡು, ಅವೇ ಒಂಜಿ ಬಾರಿ ಡೇಂಜರ್. ಮೂಲ ಮೂಲ ಜಂಜಿ ಒಡೆ ಬಲ್ಪುಂಡು, ಒಡೆ ಬಲ್ಪುಂಡು, ಬಲ್ಪುಂಡು. ಪೋನಾಗ ಮಾತ್ರ ಮಸ್ತ್ ಜಾಗ್ರತೆ ಪೋಡು ಗಾಯ್ಸ್. ಇಡಿಡ ಮಸ್ತ್ ಡೇಂಜರಸ್ ಸ್ನೇಕ್ ಪೂರ ತಿಕ್ಕೊಂಡು, ತೂವಲಿ ಒಳ್ಳೆ ಎಂಚ ಬರೊಂದುಂಡು ಬಂದು. ಖುಷಿ ಹಾಕೊಂಡದ ಒಳ್ಳೆ ತುಲೆ, ಒಂದೇ ಬಾರಿ ಡೇಂಜರ್ ಗಾಯ್ಸ್. ತೂವಲಿ ಗಾಯ್ಸ್, ಕೂಡೊಂಜಿ ದೆಂಜಿ ತಿಕ್ಕೊಂಡು ನಮಕ್. ಜಂಜೆ ಮಿತ್ತು ದೆಂಜಿ, ದೆಂಜೆ ಮಿತ್ತು ದೆಂಜಿ ತಿಕ್ಕೊಂದುಂಡು. ಪಾಡ್ಗ ಬತ್ತಿನ ಕ್ಲಾಸ್ ಇಜ್ಜಿ. ಕೆಲವು ಜನ ಸಿಕ್ಕಂಡು, ಒಂಜಿ ಎರಡ್ ಜಂಜಿ ಸಿಕ್ಕಂಡು. ಕಿನ್ನೆ ದೆಂಜಿಲು ಮಾತ್ರ. ಫುಲ್ಲು ನೀರು ಆವಡು ತೋಡುಡು ಪಂಡ ದೆಂಜಿಲು ನಾನ ಬರೋಡು ಉಬ್ಬೇರ್ದ ಸುತ್ತ. ನೆಕ್ಸ್ಟ್ ಕೂಡ ನೀರು ಹಾಕಿನಿ ಕೂಡ ಬರ್ಕ ಪಂಡ ಬೇತೆ ಲೊಕೇಶನ್ಗೆ ಪೋಯಿ ಅಲ್ಪ ಮಸ್ತ್ ಜಂಜಿ ಸಿಕ್ಕೊಂಡು. ಎರಡ್ ಜಂಜಿ ಸಿಕ್ಕಂಡು. ಕಿನ್ನೆ ದೆಂಜಿಲು ಮಾತ್ರ. ಫುಲ್ಲು ನೀರು ಆವಡು ತೋಡುಡು ಪಂಡ ದೆಂಜಿಲು ನಾನ ಬರೋಡು ಉಬ್ಬೇರ್ದ ಸುತ್ತ. ನೆಕ್ಸ್ಟ್ ಕೂಡ ನೀರು ಹಾಕಿನಿ ಕೂಡ ಬರ್ಕ ಪಂಡ ಬೇತೆ ಲೊಕೇಶನ್ಗೆ ಪೋಯಿ ಅಲ್ಪ ಮಸ್ತ್ ಜಂಜಿ ಸಿಕ್ಕೊಂಡು. ನಮಕ್ ಈತ ಮುರಂಟೆಲ್ ತಿಕ್ಕಿಯ. ಫೈನಲಿ ತೂವಲಿ ದೆಂಜಿ ಎಂಚ ಉಂಡು ಈತ. ಪೋಯ್ನೆ ಕ್ಲಾಸ್ ಇಜ್ಜಿ, ನಮಕ್ ಕೆಲವು ಜಂಜಿ ಸಿಕ್ಕಂಡು. ಸೊ ಏರ್ಪಡ ನಮ್ಮನ್ನೆಲ್ಲ ಫಾಲೋ ಮಲ್ಚಾರ್ ಗಾಯ್ಸ್, ಫಾಲೋ ಮಲ್ತು ಸಪೋರ್ಟ್ ಮಲ್ಪೆ. ಎಂಚಿತ್ನ crazy crazy content ಪೂರ ನೆಕ್ಸ್ಟ್ ಬರೋಂದಿಪ್ಪುಂಡು. So specially next ನನ್ನ ಅಡ್ವೆಂಚರ್ ಕಂಟೆಂಟ್ ಪೂರ ಎಂಚಿತ ಎಂಜಿದ ರೆಸಿಪಿದ ವಿಡಿಯೋ ಮಿನಿ ಬೋರ್ಡ್ ಅಂಡ ರೆಸಿಪಿ ಬಂದು ಕಮೆಂಟ್ ಮಲ್ಪ್ಲೆ. ಸೊ ಆತ ಫ್ರೆಂಡ್ಸ್, ಈ video next video ತಿಕ್ಕುವೆ. ಟಮಾಟರ್, ಟಾಟಾ, ಬಾಯ್ ಬಾಯ್.